Friends, welcome to Ashwin kitchen. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ದಕ್ಕೆ ಪೋಂದಿಲ್ಲ, ದಕ್ಕೆದ ಮೀನ್ದ ಪ್ರದೋಷಪಾಗ ನಿಕ್ಲೆಗ್ ಪೋಯಿ ನಮ್ಮ ದಕ್ಕೆ. ಪೋಯಿ. ಬಾರಿ ಬಾಕ್ಸ್ ಪತ್ತೊಂದು ಪೋಪೇರು ಮಲ್ಲ ಮಲ್ಲ ಅಕ್ಕ ನಡುಟು ಪೋಪುನ ಬಾರಿ ಪೊಡಿಗೆ. ನಮ್ಮ ಮೇಲೆ ಪಾಡಿರೋದ. ನೈಸ್. ಬರ್ತಾನಮ್ಮ ದಕ್ಕೆಗ್ ಮೀನು ಪೂರ ಕೊನೊಂದು ಮಲ್ಲ ಪೂರ ಉಂಟು ನೀರು ಪೂರ ಮಲ್ಲ ಶಿಪ್. ನೀರು ನೀರು ಒಂಥರ. ಮೀನು ಬರ್ತನಂದ್ರೆ. ಆಮೆ ಪೋಂಡ. ಬೆಂಗಾರ. ಬೆಂಗಾರೆ ಬೆಂಗಾರೆ. ದುಂಬಿತ್ತ ಕ್ವಾರ್ಟರ್ಸ್ ಅಲ್ಪ ಬೆಂಗಾರೆ. ಫಾರೆಸ್ಟ್ ಇತ್ತು ಅಂಗಡಿ ಮತ್ತೆ. ಹಾಂ, ಮೇರೆ ಫಾರೆಸ್ಟ್ ಹಿಡಿತೇವೆ, ಇಪ್ಪ ಕ್ವಾರ್ಟರ್ಸ್ ಇತ್ತು. ಪರ್ಮನೆಂಟ್ ಜನ ಟೆಂಪ್ರರಿ. ಮೀನು ಬೈದು ಬೋಟ್. ಬಂಗುಡೆ ಬಂಗುಡೆ. ಫ್ರೆಶ್ ಬಂಗುಡೆ. ನಾನು ಏನಿಟ್ಟು ದಕ್ಕೆಡ್ ಬೋಟ್ ಸ್ಟಾರ್ಟ್ ಆನ ಬೈದೆ. ಅಂದ್. ತೋರು ಮುಟ್ಟಲ್ಲ ಪಂಜಿ ಚಿಂಜೆ ಒಂದಿತ್ತ. ಏತು ಸರ್? ಯಾಪ. ಅಂದಾಜು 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 25 ವರ್ಷ. ಇರತ್ತೆಲ್ಲ ಜಾಸ್ತಿ ಆಗ್ತದೆ ಮತ್ತೆ. ಆತ ಸುಮ್ಮನೆ ಅಪ್ಪ ಇಂಚನ್ ಇತ್ತಲ್ಲ. ಅಪ್ಪ ಮತ್ತೆ ಇನ್ನಿಲ್ಲೇ ಬೋಟ್ ಇತ್ತು, ಇಂಚಿನ ಬೋಟ್, ಇಂಚೆ ಮಲ್ಲ ಮಲ್ಲ ಬೋಟ್. ಏನು? ಬೋಟ್ ನಾನು. ಮೀನು ಪೂರ ಮೂಡೊಂದು ಬರತ್ತೆ ಇದು. ಹಾಂ, ನೀರು ಮೂರೊಂದು ಇತ್ತೆ ಮೂರುಜೆ. ಐತೆ. ಮತ್ತೆ ಏಡು ಈ ಸತ್ತಿಡು ಯಾರು ಮೂರುಜೆ ದಾಲ ನಟ್ಟೊಂದು ತಿಕ್ಕೊಂಡವಲ್ಲ, ಮೂರು ಮೂರು ಒಂದೇ ಐತಿ. ಯಾಲ ಬೇರೆ ಬರೋ ಮೇಲೆ. ಮಕ್ಕಳ ಮಕ್ಕಳ ಹೋಟೆಲ್ ಮೀನು ಮೂರು ಒಂದಿತ್ತ. ಇತ್ತ. ಒಂಜಿ ಬೋಟ್ ಉಂಡು ಎಟ್ಟಿದ್ರೆ ಬರ್ತದೆ, ಒಂದು ಎಟ್ಟಿದ. ಸುಳ್ಳೇರಾ ಯೂಟ್ಯೂಬ್ ಉಂಟು ಉದೂಲೆ ಅಶ್ವಿನ್ ಕಿಚನ್ ಬ್ಯಾಂಗ್ಳೂರ್. ಕೊಂತಿ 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 ಉಂಟು. ತೇಡೆ ಚೂರು. ಮೂರು ಮೂರು. ಸರಿ ಸರಿ, ಒಂಚೂರು ದೇತ್ ಹೋತಲೆ. ಹೆಂಗೆ ಹೆಂಗೆ ವೀಡು ಬಾಡ್ರೆ. ಮಲ್ಲ ಮೀನು. ಏನು ಓಕೆ ಏನು? ಓ ಮೀನು. ಅಮೂರು ಅಮೂರು ಬಣ್ಣ ಅಮೂರು. ಅಮೂರ್ ಮೀನ್ಗೆ ಏನು? ಮೂರಲ್ಲೇ ಒಂದು ಕೂಡ ಅವು ಮೇಲೆ ಅವು ಮಾಂಜಿ ತಿರುವತ್ತಲ್ಲ. ಕಂದವು ಮಾಂಜಿಲ ಕರೆ. ಹಾಂ, ಮಾಂಜೆ ಮಾಂಜಿಲ ಕಡೆ ಕಂದವು. ಆ ಟೇಸ್ಟ್ ಇದೆ ಪೂರ ಬಲೆ ದಕ್ಕೆ ಒಂದು ಸರಿ. ಕೆಜಿ 200 ಪೀಸ್ ಇಡಿಗೆ ಬಲೆ ದಕ್ಕೆ ಕುಡ್ಲ ಮತ್ತು ಮಂಗಳೂರು ನಮ್ಮ ಮತ್ತೆ ನಾವು ಕುಡ್ಲ ದಕ್ಕೆ ಬರೋದು ಮೀನು ತಿಕ್ಕೊಂಡು ಈಡು ಗುಂಡ. ಮೆಲಗಿಂದು 350ಗೆ ಕೆ ಜಿಗೆ. ಬಾರಿ ಕಡಿಮೆ. ಇದೇ ಇದೇ ಬರ್ತದೆ. ಸ್ಟೇಟ್ ಬ್ಯಾಂಕ್ ಬರ್ತಾನ ಆಯ್ತಾ? ದಕ್ಕೆ ದಕ್ಕೆ ಆಯ್ತಾ? 200 ಕೆ ಜಿ. ತೇಡೆ ಮಲ್ಲ ತೇಡೆ. ಫ್ರೆಶ್ ಮೀನು ಅಂತ. ಜಾತ್ರೆ ಜಾತ್ರೆ ಬೋಡಿ. ರಾತ್ರಿ ಬೋಡಿ. ಜಾತ್ರೆ ಜಾತ್ರೆಗೆ ಬೋಡಿ. ಜಾತ್ರೆಗೆ ಜಾತ್ರೆ ಬೋಡಿ ಜಾತ್ರೆ ಮಾರಾಟ. ಜಾತ್ರೆಗೆ ಬೋಡಿ ದಾಡೆ ಇಜ್ಜಾಂಡ ಜಾತ್ರೆ ಆಗ್ಬೋದು. ಚೆಂಬೇರಿ ಇನ್ನೊಂದು ನಿಮಿಷ. 250 250 rupees. ಚೆಂಬೇರಿ ಕೆಜಿ 250. ಡಿಸ್ಕೋ ಲೆಕ್ಕ ಉಂಟು ಸೂಪರ್. ಕ್ಯಾಬೇಜ್ ಲೆಕ್ಕ ಉಂಟು ಸೂಪರ್. ತಂದವು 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 ಬಾರಿ ಶೋಕು. ದೊಂಬು ತೋಜಿನ. ಆಯ್ತು ಬಡ ಆಡ್ತೀವಿ ಬಾರಿ ತೂಲೆ. ಹಾಂ, ಗಟ್ಟಿ ಮಲ್ಲ ಇಟ್ಟು ಮಲ್ಲ ಮಲ್ಲ ಇಟ್ಟು ತಿತ್ತು ಬರ್ತದೆ. ಲಾಕ್ಡೌನ್ ದಪ್ಪಗ ದಾದ ಅಂತ ಒಂದಾರಿ ಲಾಕ್ಡೌನ್ ದಪ್ಪಗ ಮೀನು ಪೂರ ಮಲ್ಲ ಮಲ್ಲ ಅರ್ಪುಂಡೆ. ಮಲ್ಲ ಮೀನು 3 ವಾರ ಮೂರೇ ಪುಡ. ಕಟ್ಟಿನ ಬೇತನ. ಎಂಕಲ್ ಮುರು ಮೀನು ತಗೊಂಡಲ್ಲ ಮುರು ಮೀನು ಕಡೆ ಹಿಂಗೆ ಹಿಂಗೆ ತೇಡೆ ತೊಂಡ ತೇಡೆ ಮಲ್ಲ ತೇಡೆ ಐತೆ ತೇಡೆ ಹಿಂಗೆ ಕಟ್ ಮಂತೊಂದುಲ್ಲೇರು ಮಲ್ಲ ತೇಡೆ ಫ್ರೆಶ್ ಉಂಡು ತೇಡೆ. 500 ಆಂಡ್. ಇಲ್ಲ. ಒಂದು ಮಾರ ಏನು ಕೇತಿಗೆ ನೋಡಿ కదా. ಬೊಕ ಅವ್ರು ಈಡು ಪುಣ್ಯ ನಂಗೆ ಈಡು ಪುಣ್ಯ ಸಬ್ಸ್ಕ್ರೈಬ್ ಮಾಡ್ಬಿಡು. ಅಶ್ವಿನಿ ಕಿಚನ್. ರೇಟ್ ಜಾಸ್ತಿ ಮಾಡಿ కదా ಗಾಡಿ ಹಾಕು. ಬೊಲ್ದು ಬಂದಿದ್ದ ಬೊಲ್ತಾರೆ ಹೋದೆಡೆ ಪೊಂಗಲಿಯಾ? ಪೊಂಗಲಿ. ಇಲ್ಲೊಂದು ಚಿಲ್ಲಿ ಮಾತ್ರ ಅಡ್ಡೆ ಬಾರಿ ಶೋಕ ಮೋದಿನ ಸ್ಟೈಲ್. ಪಂಡ ಎಂಗ್ಲು ಈ ಇಲ್ಲ ಮಲ್ಲ ನೆಂಪು ತೇಡಿದೆ ಐಕಿದೆ ಒಂಜಿ ದೇದೋನೆ ಕಂಜಿ ಅಲ್ಲಿ ತೇಡೆ. ಚಿಲ್ಲಿ ಮನ್ಪರಿಗೆ ಅದು ಹೇಳೋದು. ರೋಡಿನ ಹೋಗ್ತದೆ. ಅದಕ್ಕೆ ನಮಗೆ ಟೇಸ್ಟ್ ಇಲ್ಲ. ಪಾಂಚಾಲಿ ಮೀನು ಕಟ್ಟవాలి ನಂಗೆ ಮೇರೆ ಕಟ್ಟవాలి పోను ವರ್ಷ ಡೈಲಿ ಕಾಸು ಜಾಸ್ತಿ ಇರ್ತಾರೆ ಮೇಲೆ. ಕಾಸು ಜಾಸ್ತಿ ಇರ್ತದೆ. ఒక ಜೋರೆ ಮಾತಾ ಮಲ್ತೊಂದು ಕಡಿಮೆ ಬರ್ಬೋದು. ಪೈಸೆ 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 ಒಂದಿಲ್ಲ. ಒಂದು ವಿಡಿಯೋ ಲಾಂಗ್ ಆಪ್ನ ಕಾರಣ ಎಲ್ಲೆ ಮನ್ಪೆ ಎಲ್ಲೆದ ಚಿಲ್ಲಿದ ಇಟ್ಟು ತೋಚ್ಪೇದೆ ಎಡೆ ಚಿಲ್ಲಿದ ಎಲ್ಲೆದ ರೆಸಿಪಿ ಇಟ್ಟು ಪಾಡುವೆ. ಒಂದು ವಿಡಿಯೋ ಲಾಂಗ್ ಆಪುಂಡು. ಐಗೋಸ್ಕರ ಇಡೆಗೆ ಎಂಡ್ ಮನ್ಪೆ.